ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಒಂದು ನಾಟಕ ಬಲೆ ಬುಲಿಪಾಲೆ ಪನ್ಪನಚನ ಕಾರ್ಯಕ್ರಮನು ನಮ್ಮ ಟಿವಿದ ಮುಖಾಂತರ ತೋಂದು ಪುನಂಚನ ತುಳುನಾಡದ ಮಾತ ಮೋಕ್ಯದ ಬಂಧುಲೆಗ್ ಕುದ್ರೋಳಿ ಗಣೇಶ್ ಮಲ್ಪನಂಚನ ಮೋಕ್ಯದ ನಮಸ್ಕಾರ, ನಮಸ್ಕಾರ, ನಮಸ್ಕಾರ. ನಾಟಕ ರಂಗದ ಕಲಾವಿದರ್ನ ಆ ಒಟ್ಟು ಪರಿಶ್ರಮಗೂ ಬಿಲೆ ಕಟ್ಟರೆ ಸಾಧ್ಯನೇ ಜಿ. ಆಂಡ ಐಕ್ ಬಿಲೆ ತಿಗದು ತುಳುನಾಡದ ಬಂಧುಲೆಡ ಪಂಡ ನಿಕಲೆಡ ಎಂಚ ಪಂಡ ಅಭಿಮಾನದ ಬೆಲೆ. ಆ ಅಭಿಮಾನದ ಬೆಲೆಟ್ ಇನ್ನು ಕಲಾವಿದರು ನಿಕಲ ಎದುರುಡು ಬತ್ತದು ಉಂತುದೇರು ಅಂತಾರಾಷ್ಟ್ರೀಯ ಮಟ್ಟದ ಮಾನ್ಯತೆಯನ್ನು ನಮ್ಮ ಟಿವಿದ ಸುಮಾರು ಕಾರ್ಯಕ್ರಮಗಳು ಪಡೆತೊಂದೇರು. ಆ ತುಳುನಾಡದ ಅಭಿಮಾನದ ಬೆಲೆ ಕೊರ್ಪಿನ ನಿಕ್ಲೆಗೆ ಬೋಡಾದು ಇಂಚಿನ ಕಲಾವಿದರನ ಪರಿಶ್ರಮ ನಮ್ಮ ಮಾತ್ರೆಗಳ ಮುಟ್ಟೋಡು ಪನ್ಪಿನಚಿನ ಸದುದ್ದೇಶಡು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಸುರುಮಲ್ತಿನಂಚಿನ ಪೊಸತ್ತಲೇಸು ಒಂದು ಒಂದು ನಾಟಕ ಬಲೆ ಬಲಿಪಾಲೆ. ಬಂದುಲೆ, ತುಳು ರಂಗಭೂಮಿ ಸುಮಾರು ಜನತ ಪರಿಶ್ರಮದ ಮಿತ್ತು ಬುಳೆದು ಉಂತಿನಂಚಿನ ಬಾರಿಮಲ್ಲ ರಂಗಭೂಮಿ. ಎತೋ ನಾಟಕ ತಂಡಲು ನೆತ್ತಲೈಡ್ ಪರಿಶ್ರಮವನ್ನು ಪಾಡುನಾಗ ಒಂದು ನಿಜವಾದ ನಿಜವಾಯಿನ ರಂಗಭೂಮಿ ಆಯನಂಚಿನ ಒಂಜಿ ಮಲ್ಲ ಕ್ಷೇತ್ರ. ಈ ಕ್ಷೇತ್ರದ ಒಟ್ಟು ಬದಲಾವಣೆ ಮಲ್ತಿನಂಚಿನ ರಡ್ಡು ಜನ ದಿಗ್ಗಜರ್ನಕ್ಲು ಈ ಒಂಜಿ ಲೇಸ್ಡ್ ತೀರ್ಪುಗಾರರಾದ ಉಲ್ಲೇರು ಪನ್ಪಿನವು ನಮ್ಮ ಅದೃಷ್ಟ. ಈ ರಡ್ಡು ಜನ ತೀರ್ಪುಗಾರರ್ನಕ್ಲೇನು ಯಾನ್ ಎದುಕೊನೊಂದುಲೆ ಬಾರಿ ಮೋಕೆಡು ಈ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಉಲ್ಲೇರು ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರ. ಇರೆಗ್ ಸ್ವಾಗತ, ಮೋಕ್ಯದ ಸ್ವಾಗತ. ಅಂಚನೆ ಈ ಲೇಸದ ತೀರ್ಪುಗಾರರಾದ ಉಲ್ಲೇರು ನಮ್ಮೊಟ್ಟಿಗೆ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ಅಣ್ಣ. ಇರೆಗ್ಲ ಸ್ವಾಗತ, ಸುಸ್ವಾಗತ. ಲೇಸನ ದುಂಬು ಕೊನಪಿನಾಡು ದುಂಬು ಯಾನ ರಡ್ಡು ಜನ ತೀರ್ಪುಗಾರರನ್ನ ಕಳ್ಳ ಒಂಜಿ ಎಲ್ಲಿಯ ಪ್ರಶ್ನೆ ಕೇಂದ್ರ ಬಯಕೊಂದುಲ್ಲೆ. ತುಲೆ, ಯಾನ್ ಎಲ್ಲಿಯಪ್ಪನಾಗ ಪಂಡ ಬಹುಶಃ ಆ ಪಿರಾಕದ ತುಳು ರಂಗಭೂಮಿ ಎಂಚೆತ್ತನ ಪಂಡ ಪರದೆ ಪರದೆ ಪಾಡೊಂದಿತ್ತೇರು. ಪರದೆ ಪಾಡ್ದ ಪರದೆ ಚೇಂಜ್ ಆವೊಂದಿತ್ತನ ಒಂಜೊಂಜಿ ಸೀನಿಗೆ. ಅಂಚನೆ ನಡತೊಂದಿತ್ತನ. ಬಹುಶಃ ಏತೋ ಏತೋ 100 ವರ್ಷದವು ನಡತೊಂದು ಎಂಕು ಗೊತ್ತಿತ್ತಲಗನೆ. ಆತು 100 ವರ್ಷದ ನಡತೊಂದು ಪುನಂಚಿನ ಆ ಪರದೆ ಅವು ದಾದನ ಸರಿಯಾಪುಚಿ ಪಂಡದು ಅವೇನು ಅಮೂಲಾಗ್ರ ಬದಲಾವಣೆ ಮಲ್ತಿದ್ದನಕಲ್ ನಿಖಲು ಒಂಜಿ ವಠಾರನೇ ವೇದಿಕೆದ ಮಿತ್ತು ಕಂತು ಉಂತಾಯರು ಸೆಟ್ಟದ ಮುಖಾಂತರ. ಈ ರೀತಿದ ಅಗತ್ಯ ಬೋರ್ಡು ಇಜಿನ ಅವು ಅಗತ್ಯ ಉಂಡು ಪನ್ಪಿನಂಚಿನ ಅಭಿಪ್ರಾಯ ಆ ಪೊರ್ತುಡು ನಿಕ್ಲೆಗೆ ಬತ್ತಿನವು ಎಂಚ ಪಣದು ಯಾನು ಸುರುಕು ವಿಜಯಣ್ಣ ನಡಕೆ ಏನೊಂದಿಲ್ಲ ಪಲ್ಲೆ ವಿಜಯಣ್ಣ. ಈರ್ ಪಂಡ್ಲಕ್ಕನೆ ಎಂಕುಲು ದುಂಬು ಈ ಪರದೆದ ನಾಟಕ, ಹಿರಿಯ ಲೇಖಕಿರ ನಾಟಕಲೇನು ಪೂರ ತೂದು ಬುಲೆ ತಿನ್ನಕುಲು ಎಂಕುಲು. ಅವು ತೂವೊಂದು ಬನ್ನಾಗ ಎಂಕುಲು ಯಾನ್ ಸೂಕ್ಷ್ಮವಾದ ಒಂಜಿ ಗಮನಿಸದಿಂದ ದಾದ ಅಂದ್ ಪಂಡ, ಹಾಸ್ಯ ದೃಶ್ಯ ಬನ್ನಾಗ ಪೂರ ಬಾರಿ ಎಂಜಾಯ್ ಮಲ್ತೊಂದಿತ್ತೇರು ಪ್ರೇಕ್ಷಕರು. ಗಂಭೀರ ದೃಶ್ಯ ಬನ್ನಾಗ ಒಂಚೂರು ಪ್ರೇಕ್ಷಕೆ ಅಂಚಿ ಇಂಚಿ ಪೋಂದಿತ್ತೆ. ಬರೀ ಇಂಜಿನ ಐಸ್ ಕ್ಯಾಂಡಿ ತಂಡ್ರೆ ಪೋಪನ, ಚರ್ಮುರಿ ತಂಡ್ರೆ ಪೋಪನ. ಇಂಚ ಹಾಸ್ಯ ಬಣ್ಣ ಕೂಡ ಬಲ್ತೊಂದು ಬತ್ತು ಕುಲ್ಲುನು. ಇಂಚಿನ ಒಂಜಿ ಎಂಕಪ್ಪಗೆ ಎನ್ನ ಮನಸ್ಸು ಬತ್ತಿನ ಇಂಜಿನ ಅಂದ್ ಪಂಡ, ಮೂಜಿ ಗಂಟೆಲ ನಮ್ಮ ಕುಲ್ಲವ ಲೆಕ್ಕ ಎಂಚ ಮಲ್ಪುನಂದು, ಕಂಪ್ಲೀಟ್ ಹಾಸ್ಯ ನಾಟಕನ ಮಲ್ತಂಡ ಪ್ರೇಕ್ಷಕನ ಲಕ್ಕಂದಿ ಲೆಕ್ಕ ಮಲ್ಪೊಲಿ ಮನ್ಪುನ ಒಂಜಿ ಯೋಚನೆ ಬಂದಾಗ ಅಪ್ಪಗ ಮಲ್ಪೆರ ಧೈರ್ಯ ಬತ್ತಜಿ. ಅಪ್ಪಗ ಸುರುತ ನಾಟಕ ಎಂಕಲ್ನ ಗಂಭೀರ ನಾಟಕ ಇತ್ತು ಅನ್ನ ಒರಿಯ ಮಗೆ. ರಡ್ಡನೇ ನಾಟಕ ಒಂಜಿ ನಿಮಿಷ 50-50 ಮಲ್ತ. ಐಟ್ ಸೆಟ್ ಇತ್ತು, ನೈಟ್ ಒಂಜಿ ಇಲ್ಲದ ಸೆಟ್ ಇತ್ತು, ಒಂಜಿ ಬ್ಲೂ ಸ್ಕ್ರೀನ್ ಇತ್ತು. ಮೂಜನೇ ನಾಟಕ ಮಲ್ಪನಾಗ ಫುಲ್ ಸೆಟ್, ಪೂರ್ಣ ಪ್ರಮಾಣದ ಹಾಸ್ಯದ ಸಮ ನಾಟಕ ಮಲ್ತ ಒರಿಯರ್ದೊರಿ ಅಸಲ್. ಐಟ್ ಸ್ಟೋರಿ ಬತ್ತಿತ್ತನ, ಮಲ್ಲ ಕತೆ ಇಜ್ಜಿ. ನಡು ನಡುಟು ಒಂಚೂರು ಒಂಚೂರು ಡೈಲಾಗ್ಲು ಬರೋಂದಿತ್ತನ. ಆಂಡ ಅವು ಕಾಮಿಡಿಗೆ ಬೌಂಡಾದಿತ್ತಿನ ಹಿಡ್ದವರ ಜನಕುಲು ಪಿದೆ ಪೊಯ್ಜೇರ್. ಅವು ನಾಟಕ ಯಶಸ್ಸು ಆಂಡ ಅಂಚ. ಖುಷಿ ಆಪುಂಡು ಕೇನಾಗ. ಬಹುಶಃ ಒರಿಯರ್ದೊರಿ ಅಸಲ್ ನಾಟಕ ನಮ್ಮ ಒಟ್ಟು ತುಳು ರಂಗಭೂಮಿಗೆ ಒಂಜಿ ಮಲ್ಲ ಇತಿಹಾಸ ಕೊರ್ನಂಚಿನ ಒಂಜಿ ನಾಟಕ. ಆ ನಾಟಕನ ಕೊರ್ನಂಚಿನ ವಿಜಯಕುಮಾರ್ ಕುಡಿಯಲಬೈಲ್ ಇರ್ನ ನಿರ್ದೇಶನಗೂ ಇರ್ನ ರಚನೆಗೂ ಸ್ವಲ್ಪ ಸಂದಾಯ ಮಲ್ತಂದು ನಮ್ಮ ಬರ್ಕ ಬಾಕ್ಸ್ ಆಫೀಸನ್ನು ಒಯ್ತೊನ್ನಂಚಿನ ಕಲಾವಿದೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್. ಈರ್ ಪಲ್ನೆ, ಈರ್ನ ಮನಸ್ಸಿಗೆ ಎಂಚ ಬತ್ತನು ಬದಲಾವಣೆದ ಗಾಳಿ? ಎಂಚಿನ ಬದಲಾವಣೆ ಆಂಡಲ ಗಣೇಶ್, ಹಿರಿಯಕಲ್ಗೆ ಪಾಡ್ದಿನ ಒಂಜಿ ಫೌಂಡೇಶನ್ ಅವು. ಅಕ್ಲ್ನ ಆ ರಚನೆ, ಅಪಗದ ಅಕ್ಲ್ನ ಪರಿಶ್ರಮ, ಆ ಅಕ್ಲು ಆ ನಾಟಕಗೂ ಬೋಡಾದು ತಿಂಗೊಲು ಗಟ್ಲೆ ಪ್ರಾಕ್ಟೀಸ್ ಮಲ್ಪದು ಮಲ್ತದು ಐನು ಆ ರಂಗೋಗು ಕನ ಇದಿನ ಆ ಪರಿಶ್ರಮದ ಆ ಬೆಗರ್ದ ಪನಿ ಎಂಕ್ಲು ಒಂಚೂರು ಪಟ್ಟೊಂಡಾತೆ. ಐತ ಒಟ್ಟುಗು ಬದಲಾವಣೆ ಪನ್ನಗ ಒಂಚೂರು ನಾಟಕಗೂ ಒಂಚೂರು ವೇಗ ತಿಕ್ಕಾಡು ದುಂಬದ ಶೈಲಿಡು ಒಂತೆ ನಡುಟು ಒಂಜಿ ಪದ್ಯ ಬರ್ಪುಂಡು ಐದು ಬೊಕ್ಕ ಪರದೆ ಬೂರುಂಡು ಕುಡೊಂಜಿಲ್ಲು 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 ಐದು ಬೊಕ್ಕ ಗುವೆಲ್ ಆಗಿನಿತ್ತನ ಗುವೆಲ್ದ ಸೀನು ಇಂಚ ಒಂಚೂರು ಸ್ಲೋ ಆವೊಂದಿತ್ತು ನಾವು ಆ ಟೈముಡು. ಅಪಗದಾಗ ಅವು ಎಡ್ಡೆ ನಾಟಕ, ಅಪಗ ಅವು ಜನ ಮೆಚ್ಚಿನ ನಾಟಕಲು. ಬಟ್ ಇತ್ತದ ನಮ್ಮ ಎಂಕಲ್ನ ಟೈಮ್ದ ಜನ್ರೇಷನ್ಗೆ ಒಂಚೂರು ವೇಗ ತಿಕ್ಕಡು ನಾಟಕಗೂ ಒಂತೆ ಹಾಸ್ಯಗೂ ಭಾರಿ ಜನಕುಲು ಅವಲ ನೈಜ ಹಾಸ್ಯ ಇತ್ತಂದಾಂಡ ಜನಕುಲು ಭಾರಿ ತೂಪೇರು ಬಂದು ಎಂಕಲ್ ಆ ಹಿರಿಯಾಕಲ ನಾಟಕನು ಟೌನ್ ಹಾಲ್ಡ್ ತೂನಗ ಇಂಕ ಆವೊಂದಿತ್ತನು. ವಿಜಯರು ಪನ್ಲೆಕನೆ ಅವು ಹಾಸ್ಯ ಬನ್ನಗ ಬೂರು ಬೂರ್ದು ತೆಲ್ತೊಂದಿತ್ತೇರು. ಬೊಕ್ಕ ಆ ಗಂಭೀರ ದೃಶ್ಯಗಳು ಬನ್ನಗ ಪಾತೆರೊಂದಿತ್ತೇರು. ಅಕ್ಲೇನು ಒಂಜೇ ಕಡೆಗೆ ಕಾನ್ಸಂಟ್ರೇಷನ್ ಒಂಜೇ ಕಡೆಗೆ ಉಂತಾವ್ಲೆಕ ಇಂಚ ಮಲ್ಪುನು ಮನ್ಪಿರ ಒಂಜಿ ಕ್ವಶನ್ ಮಾರ್ಕ್ ಮೂಡ್ದಿತ್ತನು. ಅಂಚ ನಾಟಕಗೊಂತೆ ವೇಗ ಕೊರಿಯ ಬೊಕ್ಕ ಅಪ್ಪಟ ಕಲಾವಿದರು ತಿಕ್ಕೇರು ಆ ಟೈಮುಡು. ಆ ಟೈಮುಡು ತಿಕ್ಕಿನ ಪೂರಾ ಕಲಾವಿದರ್ಲ ಅವು ಅದ್ಭುತ ಕಲಾವಿದರು. ವಿಜಯರೇಗೌಡ ಎಂಕೌಡ್ ತಿಕ್ಕಿನ ಕಲಾವಿದರು ಅದ್ಭುತ ಪ್ರತಿಭೆಲು. ಅಂಚಾನಿಟ್ಟು ಆ ಬದಲಾವಣೆ ಎಂಕಲ್ ಮಲ್ತಿನ ಕರೆಕ್ಟ್ ಅಂದಾಂಡು ಜನಕ್ಕೆ ಮೆಚ್ಚಿಗೆ ಆಂಡ್ ಸೀನ್ ಹಿಡ್ದು ಸೀನ್ಗೆ ಹೆಚ್ಚ ಕಾಪೆರಜ್ಜಿ ಲೈಟ್ ಆಫ್ ಲೈಟ್ ಆನ್ ದೃಶ್ಯ ಚಾಲನೆ ಅಂಚ ನಾಟಕ ಬದಲಾವಣೆ ಆದ ಇನಿ ಇಂಚ ಒಂಜಿ ಹೊಸ ರೂಪ ತಿಕ್ಕಣ. ಖಂಡಿತ ಅದ್ಭುತ. ನಿಜವಾದ್ಲ ಇತಿಹಾಸನ ತೂಂಡಲ ನಿಂತ ನೀರಾಗಬಾರದು ಒಂದು ಒಂಜಿ ಪನ್ ಪಾತೆರೆ ಉಂಡು. ಆ ಸಮಯಕ್ಕೂ ತಕ್ಕ ಕಾಲಕ್ಕೆ ತಕ್ಕ ಕೋಲ ಅಂದು ಪನ್ಪೆರತೆ. ಅಂಚ ಆ ಒಂಜಿ ಬದಲಾವಣೆನು ಅರ್ಥ ಮಲ್ತಂದು ನಿಕಲು ಇರುವೆರ್ಲ ಕೊರ್ನಂಚಿನ ಬಹುಶಃ ಆ ಕಲಾ ಕಾಣಿಕೆಡೆ ಇನಿ ತುಳು ರಂಗಭೂಮಿ ಸಮೃದ್ಧವಾದುಂಡು, ಶ್ರೀಮಂತವಾದುಂಡು. ಐತನೆ ಆಯ್ನಂಚಿನ ಒಂಜಿ ಪ್ರಬುದ್ಧತೆನು ಗೆತ್ತೊಂದನು ಪನ್ಪಿನೇನು ಹೆಮ್ಮೆದ ವಿಷಯ ಪನಂದು ಬಲೆ ಸುರು ಮಲ್ಪುಗ ನಮ್ಮ ಟಿವಿ ಪ್ರಸ್ತುತ ಮಲ್ಪುನಂಚಿನ ಪೊಸ ಲೇಸ್ ಪೊಸ ಪಂತ ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬೊಲಿಪಾಲೆ. ಇನಿತ ಈ ಲೇಸ್ನು ಈ ಪಂತನು ಶುರು ಮಲ್ತೊಂದುಲೇರು ತೆಲಿಕೆದ ಕಲಾವಿದರು ಕೊಯ್ಲಾ. ಓ ಓಯ್ ಇರನು ಓಲ ತೂತೆ ಮಾರ್ರೆ ಈರು ತೂವಡತ್ತಿ ಪುರಭವನದ ಎದುರು ಅಲ್ಪ ಅಲ್ಪ ಫ್ಲೆಕ್ಸಿ ಪುಣಿ ಏರ್ನ ಎನ್ನತ್ತ ಸಮಾಜ ಸೇವಕ್ಕೆ ಸುಂದರ ಬಂಡ ಯಾನೆ. ಸಮ ಎನ್ನೇನು ಇರೊಂಜಿ ರಾಜಕೀಯ ವ್ಯಕ್ತಿ ನಾನು ಎನ್ನೆ ಇರನ ಸಮಾಜ ಸೇವೆಡು ಏನೊಂಜಿ ಎಲ್ಲ ಬೇಲೆ ಅವಡು ಅಲ್ಲಿ ನಮ್ಮ ಐಕ್ಕನ್ ದಿಪ್ಪುನತ್ತ ಅಂಚದಾಲಜ್ಜಿ ಮುಲ್ಪಾಯಿ ಫೈನಾನ್ಸ್ the Sujit ಉಲ್ಲೆ ಅಂತ ಅಂದು ಮಾಧವಣ್ಣನ ಮಗಿ ಸುಜಿ ತಾನೇ ದಾಲಾದಿಜಿ ಅಯ್ಯಂಗೊಂತೆ ಕಾಸು ಅವಡು ಹಿರೇಗಲ ಏ ಅದೇ ಕಾಸು ಹಿರೇಗಲ ಅವಡು I ನೀರು ಗೆಪ್ಪದ ಕೊರಡು ಆಪುಣ ಇಚ್ಚ ಅಣ್ಣ ಎನ್ನ ಸಮಾಜ ಸೇವೆಡು ಇರೆಗ್ ಕಕ್ಕುಸು ಬೋಡ ಬೆಂದಿರು ಬೋಡ ಮಾರ್ಗ ಬೋಡ ಓ ಬೋಡು ಬಣಿ ಅತ್ತ ಇರೆಗ್ ಗೋರಿ ಕಟ್ಟವಡ ಬಂಡ ಸಮಾಜ ಸೇವೆಡು ಅವು ಮಾತ ಬರ್ಪುಂಡು ಅಂಚ ಐತ ನಡುಟ್ಟು ಈ ಕಾಸಿದ ವಹಿವಾಟು ಮಾತ ನಮ್ಮಡ ಜವನಿಗಳಿಗ್ಲಿ ದಾಯ ಬಂಡ ಎಂಕಲ ಸುಜಿ ಸೋತುದು ಸುನ್ನಾದು ಮತೆ ಒಂಜಿ ಪೈಸೆ ಆಡೊಂಡತ್ತೆ ಆಡದಿಕ್ಕ ಅಲಕ್ಕ ಬರ್ಬತ್ತು ಮುರಣಿ ಪಿದೈರುಡು ಒಂಜಿ ಬಂಗಾರು ಲೆಕ್ಕ ಅಂತ ನಾಯನ ಜೋಸ್ತಿ ದೀಪು ಬಂಡದು ಭಾರಿ ಎಡ್ಡೆ ಹುಡುಗಿ ಬಂಗಾರ ಮನಸ್ಸದ ಹುಡುಗಿ ಆಯ್ ಊರಿಗೆ ಬತ್ತಿ ಆಡಲೆಡೆ ಬತ್ತಿನಾಡ ಗಲಾಟೆ ಮಲ್ತೀನಿ ನಿಷ್ಠರಾಯನಿ ಸೀದಾ ಅಣ್ಣ ಇರ್ನ ಕಾಸು ತಿಕ್ಕಂಡ ಇರ್ನ ಪುಣ್ಯ ಏ ಇಜಿಂಡ ಇಜಿಂಡ ಪುಣ್ಯ ಏ ಪುಣ್ಯ ಅಪ್ಪಪ್ಪ ಕಾವ್ಯ ಬಲೆ ಬಲ ಮಗ ಬಲ ಬಲ ಜಾಗ್ರತೆ ಜಾಗ್ರತೆ. ದಿವಾಕರ್ ಹಾ ದಿವಾಕರಣಿ ತಾನೆ ಓ ಯಾನ್ ಬರ್ಪೆಂದು ಸುರುಕೆ ಗೊತ್ತಿತ್ತು ನೋಡ ಅಂಚೆ ನಿಖಲ ಸುರುಕೆ ಪ್ಲಾನಿಂಗ್ ಒಲೆ ಟೂರ್ ಟೂರ್ ಮುನಿ ಬಿದ್ದಾಣ ಒಡೆದಿ ಬಂಜಿನಾಲು ಅಂಚ ಆಸ್ಪತ್ರೆ ಟೆಸ್ಟ್ ಬಿದ್ದಾಂಡಿ ಅಂದಪ್ಪ ಸಮ ಏನ್ ಆಲೋಚನೆ ಬಂದ್ರೆ ಸಮ ಬಂಜಿನ ಕ್ಲೀನ್ ಪುರುಂಡತಿ correct time to time test ಮಂತೊಂದು ಇಪ್ಪುಡಿ ಇಜ್ಜಿಂದಂಡ ಪುಟ್ಟಿನ ಬಾಲದ ಆರೋಗ್ಯ ಸರಿ ಪೂಜೆಗೆ ಆಂಡಲ್ಲ ಸುಜಿತೇರೆ ಇರೋಂತೆ ನಾನು ಓವರ್ ಟೆಸ್ಟ್ ಮಲ್ತಾರ ಅಂತ. ಪ್ಲೀಸ್ ಎನ್ನ ಪ್ರಾಬ್ಲಮ್ ಅರ್ಥ ಮಲ್ತೊನ್ನೆ ಎಂಡ ಕಾಸಿಚ್ಚಿ ಫೈನಾನ್ಸ್ ವಹಿವಾಟ್ಲ ಸರಿಗಟ್ಟೆ ನಡ್ತೊಂದಿಚ್ಚಿ ಯಾನೀರ್ನ ಕಾಸಿನ ಕೊರ್ಪೆ ಊಲಂಡಲ್ಲ ಸಾಲ ಮಲ್ತದ ಈರ್ನ ಕಾಸಿನ ನಾನು ಖಂಡಿತ ಕೊರ್ಪೆ ಕಾಸು ಕೊರಂದೆ ಅಂದಾನೆ ಊರು ಬಿಡ್ಪೇನಾ ಅಲ್ಲ ಅದೇ ಇನ್ನು ಕಾಸ ಹೊಡಿತೀನಲ್ಲ ಫೇವರೇಟ್ ಡೈಲಾಗಿ ಯಾನು ತಾನೇ ಊರು ಬಿಡ್ಪೇನ ಸುಜಿತೇರೆ ಈರು ಊರು ಬಿಡ್ಲಿ ಅತನ ಈ ದೇಶನೇ ಬಿಡ್ಲೆ ಬಾರ್ರೆ ಎಂಕದಾಲಾಗತ್ತೇಚಿ ಅಡ ಎಂಕು ಕೊರಡಾಯನ ಕಾಸನ್ನು ಕೊರ್ದು ಬೊಕ್ಕ ಈರ್ನ ಡಿಸೈಡ್. ಇರಿಗೆ ದಾಯಿಗೆ ಪ್ರಾಬ್ಲಮ್ ಅರ್ಥ ಒಂದಿಜ್ಜಿ. ಯಾನ್ ಪಂಡೆ ತೆಂಡೆ ಕಾಸು ಇಜ್ಜಿಂದು, ಯಾನ್ ಕಾಸು ಕೊರ್ಪಾನು, ಏರ್ನ ಕಾಸುಲ ಯಾನ್ ದಿಯೊಂಜಿ, ಈರ್ನ ಕಾಸಿನ ಎಂಚಾಂಡಲ ಮಲ್ತಿ ಯಾನ್ ಕೊರ್ಪಾನು. ತಾನೆ ವಾಯ್ಸ್ ಭಯಂಕರ ರೇಸ್ ಆವೊಂದುಂಡು. ಒಕ್ಕದ ಅದೇ ಉಂತಿ ಪಜ್ಜಡೆ ಕಾಸು ಕೊರು ಕಾಸು ಕೊರು ಬಂಡ, ಯಾನ್ ಒಲ್ತು ಕಾಸು ಕೊರು, ಎಂಡೆತ್ತ ಕಾಸು ಇಜ್ಜಿ ಯಾನ್ ಕೊರ್ಪಾನು. ಎನ್ನ ಕಾಸಿನ ಕೊರ್ಪನ ಇಜ್ಜನ ಕೊರ್ಚಿನ ತಾನೇ ಅರ್ಪೆ. ದೇವರೇ ದೇವರೇ, ದಾಯನ್ ದಾಯನಿಕುಲು ಹಾಕೊಂದು ಬೂರೊಂದುಲ್ಲಾರು ಒಂದು ದಾನೆ ಕುರುಕ್ಷೇತ್ರನ. ದಾದೆ ದಾದೆ ಒಂದು ಪುರ ಏರೋ ಒಂಜಿ ಬಿದ್ದದ ಬತ್ತದ ಇನ್ನು ಕಾಲರ ಕೈ ಬಾಳೆ ಕಾಣತೆ. ದಾದೆ ಇಕರಂತ ವೈವರ್ ದಾದೆ ಪಲ್ಲೆ ಪಲ್ಲೆ ಪನ್ಪೆ ನಿಕ್ಕಲು ಎನ್ನಿಲ ಕೆಂಕಲ ನಡಿಟ್ಟು ಪುಣ ವ್ಯವಹಾರ ಬೇತದ ಆಲತ್ತು ಬೆಟ್ಟಿಂಗ್ ಬೆಟ್ಟಿಂಗ್ ಊರಿಡಿಕ್ಕ ಸಾಲ ಮಲ್ತೆ ಫೈನಾನ್ಸ್ ವಹಿವಾಟ್ಲ ಸರಿಕಟ್ಟು ನಡ್ತೊಂದಿಜ್ಜಿ, ಬದುಕುನ ಎಂಚಾನ್ ಬಂದ ಆಲೋಚನೆ ಮಲ್ತೊಂದಿಪ್ಪನಾಗ ಬೆಟ್ಟಿಂಗ್ ಆಸೆಂಡ್ ಬತ್ತು ಪುಟ್ಟೈನಾರ ಆರು ಒರೋನೆ ಕಾಸು ಮಲ್ಪೊಲಿ ಮಲ್ತನ ಸಾಲ ಪೂರ ಸಂದಾಯ ಮಲ್ಪೊಲಿ ಲೈಫ್ ಸಟ್ಲಾವಲಿ ಪನ್ಪುಣ ಆಸೆಡು 10 ಲಕ್ಷದ ಬೆಟ್ಟಿಂಗ್ ಬಾಡಿ ಸುರುತ ಬೆಟ್ಟಿಂಗ್ ಇಡೆ ಪಾಸ್ ಆಂಡು 10 ಲಕ್ಷ ಕೈக்கு ಕಾಸು ತಿಕ್ಕಂಡು ಖುಷಿಯಾನ್, ಮಸ್ತ್ ಖುಷಿಯಾನ್. ಆ ಕಾಸಿನ ನಮ್ಮ ಫೈನಾನ್ಸ್ ಟರ್ನ್ ಓವರ್ ಮಲ್ತೆ ಕೂಡ ಕಾಸು ಮಲ್ಪೊಡು ಪನ್ಪುಣ ವಿಶ್ವಾಸುಡು ಕೂಡ 10 ಲಕ್ಷದ ಬೆಟ್ಟಿಂಗ್ ಪಾಡಿಯೆ. ಎನ್ನ ಬ್ಯಾಡ್ ಲಕ್ ಪಂತೊಡು ಸೋತೆ 10 ಲಕ್ಷ ಕಾಸಲ್ಲ ಕಲೆ ಉಂಟೆ. ಯಾನು ಸಾಲ ಕೊರನಕ್ಲಿ ಏರ್ಲ ಎಂಕ್ ಪಿರ ಕೊರೊಂದಿಜ್ಜಾರು, ಎಂಕ್ ಸಾಲ ಏರ್ಲ ಕೊರೊಂದಿಜ್ಜಾರು. ಅಂಚಾದ ಆರ್ನ 10 ಲಕ್ಷ ಇನಿ ಮುಟ್ಟಲ್ಲ ಎರಡು ಕೊರ್ರ ಆವೊಂದಿಜ್ಜಿ. ಯಾನ ನೀರಣ ಹತ್ತಕ್ಕೆ ಏನುಂಡೆ ನಿಖರಂತ ವಹಿವಾಟ ದಾ ದಾ ದಾದಂದು ಇರ್ದದ ಬಂಡಾರ ಇತ್ತೆ ಪನ್ಪುಜಿ ಟೈಮ್ ಬನ್ನಗ ಪನ್ಪೆ ಅಪ್ಪಗ ಹೀಗೆ ಖುಷಿ ಪಡೆ ಬಂದು ಇರು ಬಂಡಾರತೆ ಒಂದು ವೇಳೆ ಇರು ಎಂದು ಕೊರ್ನಿಯ ಖುಷಿ. ಎಡ್ಡೆ ಟೈಮ್ಡೆ ಖುಷಿ ಕೊರಿಯರಿ ಪಲ್ಲೆ ಈ ದಾಯಿಂಚ ಮಂತರ ಪಲ್ಲೆ ದಾಯಿಂಚ ಮಂತರ ಪಲ್ಲೆ ಪನೇ ಮಗ I ಪನೇ ಬಾಲೆ ಅನಿ ಅನಿ ಎನ್ನ ಆಸ್ತಿನ ಮಾರದು ಯಾನು ಬಾಡಿಗೆದೆ ಇಲ್ಲಲು ಕುಲ್ಲುಂಡಲ ಮಲ್ಲೇಜಿ ಪಣ್ಣದು ಐಟು ಬತ್ತನ ಕಾಸು ಯಾನು ನಿನ್ನ ಕೈக்கு ತೀಯ ಮಗ ಯಾನು ಪೋಲಿ ಜವನೇರ್ನ ಒಟ್ಟಿಗೂ ಸೇರಿದ ಹಾಳಾವಡ ನಿನ್ನ ಕಾರದ ಮಿತಿ ಈಯೇ ಉಂತುದು ನಿನ್ನ ಬಂಜಿದ ಸಾದಿನ ನಾಡು ಮಗ ಐಕ ಬಾಲೆ ಈ ದಾದ ಒಡ್ಡ ಮಗ ಈ ಪಪ್ಪ ಈರಿಯನ್ನ ಪಪ್ಪತ್ತು ಈರಿಯನ್ನ ದೇವೇರೆಂದು ಬಂದ ಮಗ ಆನಿ ಎಲ್ಲಿ ಒಪ್ಪನಾಗ ನನ್ನ ಜಾತ್ರೆಗೆ ಲೆತ್ತೊಂದು ಪೋದು ತೇರಡಿತ್ತಿನ ದೇವರು ತೋಚೇರು ಪಪ್ಪ ಅಂದು ಪನ್ನಾಗ ನಿನ್ನನ್ನು ಯಾನು ಪುಗೇಳ್ಡು ಕುಲ್ಲದು ಆ ತೇರಡಿತ್ತಿನ ದೇವರನ್ನು ತೋಚಿಪಾಯ ಮಗ. ಅಪ್ಪಗ ಈ ಒಂಜಿ ಪಾತ್ರ ಪಣ್ಣ ಬಾಲೆ ಪಪ್ಪ ಎಲ್ಲೆ ಎಲ್ಲ ಯಾನು ಎನ್ನ ಪುಗೇಲಿಡು ಇರನು ಕುಲ್ಲದು ಇಡೀ ದೇವಲೋಕ ತೋಚಿಪೋವೆ ಅಂದು ಪಂಡೈ ಮುಂದುವೆ ನಮಗ ದೇವಲೋಕ ನಿನ್ನ ಬದುಕು ಪನ್ಪಿನ ನರಕೊಡ್ದಲ ಕಡಾಣತ ಬಾಲೆ ಐಕೆ ಮಗ ಒಂಜಿ ಪಾತ್ರೆ ನೆಂಪುದಿಲ್ಲ ಏಪಲ ಮರಪೊಡ್ಚಿ ತುಚ್ಚಿದು ಇಸ ಏರವನ ಉಚ್ಚುಡ್ದಲ ತುಚ್ಚಂದನೆ ಇಸ ಏರವನ ನರಮಲ್ಲೆ ನಮಿತ್ತು ಬಾರೇ ಜಾಗ್ರತೆ ಬಿಡು ಪೋಡು ಅಣ್ಣ ಒಂಜಿ 4 ದಿನದ ಅವಕಾಶ ಕೊರಲೆ ಅಣ್ಣ. ದಯಪಂಡೆನ ಬಾಲೆ ಎನ್ನ ಮರ್ಮಲೆ ಡಾಕ್ಟರಲ್ಲಿ ತಂದು ಪೋಂದುಲ್ಲೆ ಟೆಸ್ಟ್ಗೆ ಅಂಚೆ ಒಂಜಿ 4 ದಿನ ಎಂಕ ಅವಕಾಶ ಕೊರಲಿ ಯಾನ್ ಇರ್ನ ಋಣನು ದೀದಿ ಯಾನ ಸೈಪೂಜೆ ಅನ್ ದಯಪಂಡ ಎನ್ನ ಬಾಲೆ ಯಾನ ಅಮ್ಮೆ ಯಾನು ಯಾನ್ ಎನ್ನ ಕಿಡ್ನಿ ಮಾರದಾಂಡಲ ಇರ್ನ ಸಾಲೋನಿ ಯಾನ್ ಸಂದವೆ ಅಣ್ಣ. ಆಪುಜಿ ಆಪುಜಿ ಅದು ಮಾರೆ ಭಯಂಕರ ಆಕ್ಟಿಂಗ್ ಏನಿಕ್ಕಲ್ಲ ಅಮ್ಮೆ ಮಗನ ಸೂಪರ್ ಅವಾರ್ಡ್ ಕೊರಡು ದಾದಾ ಇರಿಗೆ 4 ದಿನ ಟೈಮ್ ಬೋಡ ನಿಕಲಂದು ಬೇಡ ಮಾರ್ರೆ ಎಂಚ ಇರ್ನ ಮಗೆ ನೆಕ್ಕೊಂದು ಸುಮಾರು ಮಂಗೆ ಮಲ್ತಿ ಬೈಕ್ ಕರಿಗೋರ್ಪೆ ಬಾಳೆ ತೊಟ್ಟಿಲು ಬರ್ತ್ಡೇ ಅವು ಒಂದು ಮಾಡೋದು ನಿಕಲೊಂದು ಆಡು ಸೂಪರ್ ಎನ್ನ ಕಾಸು ತಿಕ್ಕಂದೆ ಯಾ ಮುಲ್ಪಾಡ್ದು ಪೋಪ ಬಾಲೆ ಕಾವ್ಯ ಅಲ್ಲಮ್ಮ ಕಾವ್ಯ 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 ಬಾಲೆ ಬಾಲೆ ದಾದಮ್ಮ ಬಾಳೆ ಹೊಡೆ ಪೋಯಿನಾಳು ಬಾಲೆ ದಾದ ಮಗಂದು ದಾದದೆ ಬಾಲೆ ಅಪ್ಪ ಕನ್ನ ಇದನ್ನ ಬಂಗಾರ ಮಗೈ ಏತು ಬಂಗುಡಾರ ಆಕಳು ಬಂಗಾರನ ನೀಕು ಕೊಡ್ತೇರು ಬಾಲೆ నేను ಮಾತ ಆನ ತಿಗಲೆಗೆ ಪಾಡಿ ಅನ್ನ ಅಣ್ಣ ಎಲ್ಲ ನಿಖಲ್ನ ಭವಿಷ್ಯಕ್ಕೂ ದಾದ ಅನ್ಪರು ಮಗ ನಿನ್ನ ಬಂಜಿಡಿತನ ಆ ಬಾಳೆದ ಭವಿಷ್ಯಕ್ಕೂ ನಾಳೆಲ್ಲಡೆ போದು ಬಟ್ಟಲು ಬತ್ತುವರ ಮಗ ಅನ್ನದೆ ಬಾಲೆ ಮಾಮು ಒಂಜಿ ಪೊಣ್ಣಗ ತನ್ನ ಕಣ್ಣಂದ ಕಷ್ಟ ಇದ್ದರು ವಾ ಬಂಗಾರ ಲತ್ತಿ ಮಾಮು ಕಾವ್ಯ ಎಂಕ್ ಮೇರ ನೆಮ್ಮದಿ ಮುಖ್ಯ ಸಂತೋಷ ಮುಖ್ಯ ಐತೆದರಿ ಬಂಗಾರ ಅತ್ತಿ ಮಾಮೆಂಕ್ ದೇತೊಲ್ಲೆ ದೇತನು ಮೇ ದೇತನು ಅವು ನಿನ್ನ ಬೊಡೆದಿ ಅತ್ತುಂಬೆ ಅವು ಬೊಡೆದಿನ ರೂಪೋಡು ಬೈದಿನ ನಿನ್ನ ಅಪ್ಪೆಂಬೆ ಅವು ನನ್ನ ಹೊಡಿಲಿ ಬಂಜಿನಾಲ ದಿಪ್ಪನಕ ಅಲ್ಲ ಮೀಟಿತ್ತಿನ ಬಂಗಾರನ ಪೂಜಿತ ಕೊರ್ಪನ ದೌರ್ಭಾಗ್ಯ ಆ ಕಂಡನಿಯಾಗಲ ಬರ್ರ ಬಲ್ಲಿ ಉದಯ್ ಕೊಂಚಿ ಅಬ್ಬಬ್ಬ ಪಂಡ ರಡ್ಡರ್ ಹಿಡ್ದು 3 ಲಕ್ಷ ತಿಕ್ಕು ಬಾಕಿದ ಕಾಸುಗೆ ಯಾಪ ಬರಡು ಬಾಕಿದ ಕಾಸುಗೀರ್ ಇಲ್ಲಡೆ ಬರುಚ್ಚಿ ಎಲ್ಲ ನೀವು ಊರ್ದ ಜಾತ್ರೆ ಮಟ್ಟ ಹಿಂಗೆ ಟೈಮ್ ಕೊರ್ಲೆ ಆ ಜಾತ್ರೆ ದಲ್ಪನೆ ತಿಕ್ಲೆ ಅವಲೇ ಅಂತ ಸೆಟಲ್ಮೆಂಟ್ ಮಲ್ಪೆ ಅವಲಿ ಮಾರ್ರೆ ಭಯಂಕರ ನಿನ್ನ ಫೈನಾನ್ಸ್ ಮೈಂಡ್ ಭಯಂಕರ ಮಾರ್ರೆ ತಾನೇ ಊರ್ದ ಜಾತ್ರೆಗೆ ಬರಿಯಾರ ಪಂಡದು ನಿನ್ನ ಊರ್ದ ಜವನಿಯರ್ ಏನ್ ಸೇರ್ಸದು ಏನಾಡ ಮುಗಿಪುನ ಪ್ಲಾನ್ ಅದಾನೆ ಅಂಚಿತ್ತನೇ ಅತ್ತಿಯಾನೆ ಅಪಗಂಡ ಇಲ್ಲಗ ಬತ್ತಿಂಡ ದಾದಾ ಪುಡಿಯ ಏನಾಡ್ದಾರ ಎನ್ನ ಫ್ಯಾಮಿಲಿಗೆ ಬೋಡ್ತಿನಾತ ಬೇನೆ ಆತೀನಿ ಕೂಡ ಬೇನೆ ಕೊರ್ರತಾರೆ ರೆಡಿ ಇಚ್ಛೆ ಎರಡು ಕೈ ಮುಗಿದ ನಟ್ಟುವೆ ಜಾತ್ರೆ ದಲ್ಪ ತಿಕ್ಲೆ ಪೂರ ಸೆಟಲ್ಮೆಂಟ್ ಮಲ್ಪೆ ಆಂಡಲ ನಿನ್ನ ಎಂಚ ಮಾರೆ ನಮ್ಮುಡೆ ಎಂಚ ನೀನು ಎನ್ನ ಬಡಿದಿನ ಬಂಜಿಡಿತ್ತಿನ ಬಾಲದ ಮಿತ್ತ ಆಚೆ ಪಾಡ್ದು ಪನ್ನೊಂದಿಲ್ಲ ಜಾತ್ರೆ ದಲ್ಪ ತಿಕ್ಲೆ ಇರ ಕಾಸಿನ ಪೂರ ಸೆಟಲ್ಮೆಂಟ್ ಮಲ್ಪೆ ಸರಿ ಅಪಗಂಡ ಜಾತ್ರೆ ದೌಲ ತಿಕ್ಕಗ ಎಡ್ಡೆ ಎಡ್ಡೆ ಪೊರ್ತುಡು ಬಂಜಿನಾಲಿಗೆ ತಮ್ಮನ ಪಾಡ್ಯ ಮೇರಿ ಭಾರಿ ಎಡ್ಡೆ ಪೊರ್ತುಡು ತಮ್ಮನ ಪಾಡ್ಯ ಬಂಜಿನಾಲಿನ ಕಂಡನಿ ಏಪಲ ಈ ಪೊರ್ತುಡು ಹೀರೋ ಆದಿಪ್ಪೊಡುಂಬೆ ಅಲ್ಲ ಒವು ಮಾತ ಬಯಕೆಲು ಉಂಡ ವಾ ಮಾತ ಆಸೆಲು ಉಂಡ ಅವಿನ ನೆರವೇರ್ಸವನ ತಾಕತ್ತು ದಯಾದುಪ್ಪೊಡು ಎಡ್ಡೆ ಪೊರ್ತುಗು ದಯ ಪಂಡ ಬಂಜಿನಾಲ್ನ ಬಾ ಬಂಜಿಡಿತಿನ ಬಾಲೆ ಅವು ಏರನ್ನು ನೆನತಯ್ಯಿ ನಮ್ಮ ಕಳೆವನ್ನ ಹಿರಿಯಕ್ಲಿನ ಪ್ರತಿರೂಪದ ಪುನರ್ಜನ್ಮ ಬೇವು ಎಡ್ಡೆ ಪೊರ್ತುಡೇ ತಮ್ಮನ ಬಾಡಿಯ ಅವಡು ಪೇರು ಪೆರ್ಪಾಯಿ ನಡೆದು ಬೊಕ್ಕ ಕೊಜಪ್ಪ ಆಪುಂಡು ಕೊಜಪ್ಪನು ಎಡೇನ ತುಲ್ತಿ ಬೊಕ್ಕ ಅವು ಅಲೆ ಆಪುಂಡು ಆ ಅಲೆಟ್ ಬೊಲ್ನೈ ಪ್ರತ್ಯಕ್ಷ ಆಪುಂಡು ಅವೆನಕ್ಕೆ ಒಂಚೂರು ಬೆಚ್ಚ ಮುಟ್ಟಾಂಡ ಅವು ಶಾಶ್ವತವಾಯಿನ ನೆಯ್ಯಿ ಅದುಪುಂಡು ಉಂದುಂಬೆ ಉಂದು ಜೀವನಂಬೆ ಒರೋನೆ ಮಲ್ಲಾವೋಡು ಪಣ್ಣದು ಆಸೆ ಮಲ್ತತ್ತ ಅಂಚಿನಕ್ಲೆಗೆ ಗತಿ ಅಕೇರಿಗೆ ಉಂದುವೆ ಮಗ ಬಲ ಬಲೆ ಬಲ ದೇವೇರು ತೀಲೆ ಕಾಪುಂಡು ಪ್ಲೀಸ್ ಆಪುಜಿ ಮನೋಜ್ ಪ್ಲೀಸ್ ಒಂಜಿ ಹೆಲ್ಪ್ ಇರಡ್ದಾರ ಒಂಜಿ ಹೆಲ್ಪ್ ಎಂಕ್ 7 ಲಕ್ಷ ರೂಪಾಯಿ ಕಾಸು ಕೊಡ್ತೀನಿ ಒಂಜಿ ವಾರಡು ಅಂಟ ಅಂದ್ರೆ ವಾರ ಮಾಡ್ತಾರೆ ಒಂಜಿ ವಾರಡು ಪ್ಲೀಸ್ ಆಪುಜಿ ಮನೋಜ್ ದಾದೆ ಆನಿ ಈರು ಕಷ್ಟ ಪಣದ ಪಣ್ಣಗ ಯಾನೀರೆಗ್ ಉಪಕಾರ ಮಲ್ತಿಜ್ಜನ ಇನ್ನು ಎನ್ನ ಬಂಗಗು ಏರ್ಲ ಉಪಕಾರ ಮಲ್ಪಿಜಾರತ್ತೆ ಉಪಕಾರ ಮೂಲು ಕಷ್ಟೋಗು ಇಜ್ಜಿ ಬದುಕಾರದಾಯೇ ಸಾತಿಲ ತೋಜಿ ಅತಿ ಆಸೆ ಆಂಡು ದುಃಖೋಗು ಮೂಲ ಕರುಣೇನೆ ಜಲ್ದಿ ಈ ಒಂಜಿ ಕಾ ಸುಜಿ ಏ ಸುಜಿ ಸುಜಿ ಏ ಸುಜಿ ಸುಜಿ ದಾದ ಮಾರೆ ಏತ್ ಕಾಲ್ ಮಲ್ಪನಿಕ್ ಒಂಜಿ ಕಾಲ್ ರಿಸೀವ್ ಮಲ್ತೊಂದಿಲ್ಲ ನೆನ್ನೆ ಸಾರಿ ಎನ್ನ ಮೊಬೈಲ್ ವೈಬ್ರೇಷನ್ ಅಂದ ತಾನೆ ಪನ್ಲೆಕ ಬಾರಿ ಡಲ್ ಇತ್ತಿಲೆಕ ತೋಜುಂಡು ದಾಲೆಚ್ ಹೆಂಗ್ ಗೊತ್ತುಂಡು ಮಾರೆ ಈ ದಿವಾಕರಾಗ 7 ಲಕ್ಷ ಕಾಸು ಅವಡಿಗೆ ಇನ್ನಿಡ್ದು ಬೊಕ್ಕೆ ಈ ಟೆನ್ಷನ್ ಒಬ್ಬನ ಅಗತ್ಯ ಹೆಚ್ಚು ಆ ಕಾಸನ್ನ ಯಾಂಗ್ ಕೊರಿಯ ನಿಂಡುಲ್ತಿಯ ಕಾಸು ದೀಪು ಸುಜಿ ಹೆಂಡಲ ಕಾಸಿಜ್ಜಂಡಿಯ ಯಾನಿಕ್ ಪಂದಿತ್ತ ಎನ್ನ ಪಪ್ಪನ ಪಾಲ್ ತಿಕ್ಕನಂದು ಐನಾನ್ ಮಾರಿಯ ಎಂಕ್ ಆಸ್ತಿ ಮುಖ್ಯ ಎಂಕ್ ದೋಸ್ತಿ ಮುಖ್ಯ ದಾಯಪಂಡ ಒಂಜಿ ಟೈಮ್ ಈ ದೀಪು ನೆತ್ತೆರ್ಗೊಡ್ದು ಬದುಕದನೆ ಈ ನಿನ್ನ ಮರಪೇನ ಪನ್ನ ಸುಜಿ ದಾದ ಉಂಟು ದಾದ ಉಂಟು ಸುಜಿ ಸುಜಿ ದಾದ ಉಂಟು ಸುಜಿ ಅಂಕಲ್ ಅಂಕಲ್ ಬಾಬಿ ಸುಂದರಣ್ಣ ಯಾರು ಲೆಕ್ಚರ್ तालाब सुजी यानुले सुजी तालाब के सुजी ಹಲೋ ಹಲೋ ಗಣೇಶ ಒಂಜಿ ಗಾಡಿ ಕಣ ಸುಜಿತ್ನೆಲ್ಲ ಅರ್ಜೆಂಟ್ ಬರೋಡು ಅರ್ಜೆಂಟ್ ತಾಲಾಬ್ ಸುಜಿ ಯಾನುಲ್ಲ ಸುಜಿ ತಾಲಾಬ್ ಸುಜಿ ಯಾನುಲ್ಲ ಸುಜಿ तालाब सुजी अंकल अंकल तालाब सुजी ए ए सुजी ए सुजी या दीप ये सुजी ए सुजी मातेरे सुजी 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 ದೀಪು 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 ಕಾವ್ಯ ಪೆದ್ದಿಯಲ್ಲಿಯ ಕಾವ್ಯ ಪೆದ್ದಿಯಲ್ಲ ಅಣ್ಣ ಆಲು ಪೆದ್ದಿದ ಐನೇಡಿದ ಬೊಕ್ಕ ನಮ್ಮನ್ನು ಮಾತಿರೆಲ್ಲ ಬಿಡ್ದು ಪರಲೋಕ ಸಂಧಿಯಲ್ಲಿ ಸಂಧಿಯ ದೀಪು ಪೆದ್ದಿನಾಗ ಅಪ್ಪೆ ಪುಲಿಪು ಅಲ್ಲ ಪೆದ್ದಿ ಬೊಕ್ಕ ಬಾಲೆ ಪುಲಿಪುಂಡು ಸೈಪುನ ಜೀವ ವೈಪುನದ ಆ ಮರ್ಕ ಸಂಗೋಡುಗು ಆಯೆ ಸೈಪುನಾಯೆ ಬುಲ್ತೊಂದುಲ್ಲೆ ಬುಲ್ತಿ ಬೊಕ್ಕ ಆಯ್ ಸೈಪೆ ಸೈತಿ ನೀಡದು ಬೊಕ್ಕ ಇಡೀ ನಮ್ಮನ್ನು ಆಯನ ಏರು ಸಂಬಂಧ ಕುಲುಲ್ಲೇರಾಕ್ಲೇನು ಮಾತಿರೆಲ್ಲ ಬುಲಿಪೋದು ಒಂದು ಹುಟ್ಟು ನಗಲ ಸೈ ನಗಲ ದುಃಖ ನಿಶ್ಚಿತ ಅಣ ಬದುಕಿಡು ಒಂಜಿ ನಾಲ್ಕು ದಿನ ತೆಲ್ತೊಂದು ನಲ್ತೊಂದು ಬದುಕೆರೆಗೋಸ್ಕರ ಆ ದೇವರು ಒಂಜಿ ಅವಕಾಶ ಮಲ್ತು ಕೊಡ್ತೀರಿ. ಐಕ್ಲ ಎನ್ನ ಮಂಡೆಗೆ ದೇವರು ಕಲ್ಲು ತುಂಬುದು ಮಾಡಿ ಬೇಕು. ಅಲೆ ಎಂಕೊಂಜಿ ಎನ್ನಡ್ದು ಉಪಕಾರ ಅವನು ಮಗ ದಯಪಂಡ ಎನ್ನ ಮಗೆ ಸುಜಿತ್ಲ ಒಕ್ಕ ಕಾವ್ಯಲ ಎನ್ನ ಬಾಲೆ ಕಾವ್ಯಲ ಇರುವೆರ್ಲ ಒರಿಯ ನೊರಿ ಜೂಡ್ದಿಚ್ಚ ಮೋಕೆ ಮಲ್ತೊಂದಿತ್ತೇರು. ಅಂಚ ಈ ಸುದ್ದಿನಿ ಅನ ಆಲ ಸೈತನ ಸುದ್ದಿನಿ ಎನ್ವಾ ಬಾಯಿಡಿ ಅನ ಎಡಪ್ಪ ನೋಡು ಮಗ ದಯಮಲ್ತದ ಈ ಸುದ್ದಿನಿ ಹಾಗೆ ಎತ್ತವನ ಬಲೆ ಬಲೆ ಪನ್ವನ ಮಗ ಅಂಕಲ್ ದಾದ ಬಲೆ ಕಿರ್ ಪಂಡಿಲೆಕ್ಕನೆ ಸುಜಿಗೆ ಪಾವಿನ ವಿತ್ ಮಸ್ತ್ ಮೋಕೆ ಹಾ ಐಕ್ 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 ಸುಜಿಲ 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 ಬಾಬಿನೊಟ್ಟಿಗೆ ನೀ ಈ ಲೋಕ ಪುರ್ತು ದೂರ ಪೋಯಂಗೆ ಓಲೆ ಬಾಲೆ ಅಣ್ಣ ಎನ್ನ ಬಾಲೆ ಸುಜಿತ್ ಓಲೆ ಅಪಕಂಡ ಎನ್ನ ಬಾಲೆ ಓಲೆ ಸುಜಿ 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 ದಾದ ಮಲ್ತೊಂಡ ಮಗೈ ದಾದ ಮಲ್ತೊಂಡ ಬಾಲೆ ಬಾಲೆ ಸುಜಿ ಬಾಲೆ ನನ್ನ ಇಂಕ್ ಏರುಲ್ಲೇರು ಮಗ ಎಂಕದನ ಓ ಎನ್ನ ದೇವರೇನೆ ಏಜಿ ಏಜಿ ನನ್ನ ಯಾನು ಯಾನ್ಲ ಬದುಕುಚಿ ಯಾನು ಬದುಕುನೆ ಕೊಂಚ ಅರ್ಥಲೆಜ್ಜೆ ದಯಪಂಡ ಎನ್ನ ಬಾಲೆ ಸುಜಿತ್ಲ ಎನ್ನ ಮರ್ಮಲ ಕಾವ್ಯಲ ಎನ್ನ ರಡ್ಡು ಕಣ್ಣುಲ ಆದಿತ್ತೀರು ಇನಿ ಆ ರಡ್ಡು ಕಣ್ಣುಲ್ಲ పొట్టాದು ಪೋಂಡು ನನ ಬದುಕಣ್ಲ ಒಂಜೆ ಸೈತಂಡ್ಲ ಒಂಜಿ ನನ ಬದುಕುಚಿ ಭಲೆ ದೀಪು ಇಂಕೊಂಜಿ ಉಪಕಾರ ಕೇರಿದೆ ಎನ್ನ ಒಂಜಿ ಆಸೆ ಮಗ ಎಂಕಲ್ನ ಮೂಜಿ ಜನತ ಪುನೊನ್ಲ ಒಟ್ಟಿಗೆ ದೀದ ಅಂತ್ಯಕ್ರಿಯೆ ಮಲ್ತು ಬಿಡು ಮಕ್ಕ. ಮಾಧವಣ್ಣ ಸೈಪರ ಮಾಧವಣ್ಣ ಸೈಪರೇ ಇರು ಸೈತಾರ್ದ ಇರ್ನ ರಡ್ಡು ಕಣ್ಣುಲ ಪೊಟ್ಟಾಣಂದು ಪಂಡರತ್ತೆ ಇರ್ನ ರಡ್ಡು ಕಣ್ಣುಲ ಪೊಟ್ಟಾಣ ಬಂಡದು ಇರು ಸೈತಾರ್ದ ಅಂಡ ಈ ಮೂಜಿನ ಕಣ್ಣಿಗೆ ಗತಿ ಏರು ಮಾಧವಣ್ಣ ಅಂದು ಮಾಧವಣ್ಣ ಇರ್ನ ಆ ರಡ್ಡು ಕಣ್ಣುಲ ಪೊಟ್ಟಾಯಿನೇನು ಈ ಮೂಜಿನ ಕಣ್ಣಡು ತೂಲೆ ಮಾಧವಣ್ಣ ಇರು ಸಯ್ಯರೆ ಬಲ್ಲಿ ಇರಿ ಬಾಲೆಗೋಸ್ಕರ ಅಂಡಲ ಬದುಕೋಡು ಮಾಧವಣ್ಣ. ಅಂದಂಕಲ್ ದೀಪಲ ಆಯನನೆ ಗಾಳಿ ಲಾಯನನೆ ಹೊತ್ತವನ ಲಾಯನೆ ತೆಕ್ಕವನ ಲಾಯನೆ ಅಂಕಲ್ ಇಂಕೇರುಳ್ಳೇರು ಇಂಕೇರುಳ್ಳೇರು ಪಣಂದುಲ್ಲರತ್ತೆ ಹಿನಿಡ್ದು ಬೊಕ್ಕ ಸುಜಿತ್ನ ಜಾಗಡಿ ಯಾನುಲ್ಲೆ. ಅಂದು ಸೈಪುಜಿ ಯಾನು ಬದುಕುವ ಯಾನು ಎನ್ನ ಈ ಬಾಲೆಗೆ ಬೋಡದೆ ಯಾನು ಬದುಕುವ ಯಾನು ಎನ್ನ ರಡ್ಡು ಕಣ್ಣು ಯಾನು ಕಳೆಯೊಂಡೆಲ್ಲ ಈ ಮೂಚನೆ ಕನ್ನಡಿ ಯಾನು ಅಕ್ಲೇನು ತೂಪ್ಯಾನು ಸೈಪುಜಿ ಬದುಕುವ ಯಾನು ಸೈಪುಜಿ ಮಗ ಅಣ್ಣ ಈ ಬಾಲೆನ ಪತೊಂದು ಯಾನು ಮಾತಾಡಲ್ಲ ಒಂಜಿ ವಿಷಯನು ಪನೊಂದುಲ್ಲೆ ಕೆಬಿ ಕೊರ್ದು ಕೇನ್ಲೆ ಏರ್ಲ ಹತಿ ಏರ್ಲ ಬೆಟ್ಟಿಂಗ್ ಪನ್ಪಿನ ಆ ದುಷ್ಟ ಶಕ್ತಿಗೆ ಏರ್ಲ ಬಲಿಯಾವಡು ಬಣ್ಣ ಅವು ಆನಿಡ್ದು ಇನಿವರೆ ಮುಟ್ಟ ಕಾಲ ಏರೇನಲ್ಲ ಬರ್ಕತ ಏರೆ ಬಿಡ್ತಿಜೀವು ಐಟು ಮಾತ ಸಂಪತ್ತನ್ನು ಕಳೆವಣ್ಣಕ್ಕಲೇ ಉಪ್ಪುನಿ ಆ ದುಷ್ಟ ಶಕ್ತಿ ಆ ಜುಗಾರಿ ಆ ಬೆಟ್ಟಿಂಗ್ ಆ ಪಂಥ ಒಂದಕ್ಕೆ ಏರ್ಲ ಬಲಿಯಾವಡು ಅಣ್ಣ ಎನ್ನ ಬಾಲೆ ಈ ದುರಂತೋಡ್ದಾವರ ಜೀವಗೆ ತೊನ್ನೆತ ಬದಲು ಒಂಜಿ ವೇಳೆ ನಮ್ಮ ಪವಿತ್ರವಾಯಿನ ಈ ಭಾರತ ದೇಶದ ಮಣ್ಣಗೆ ಓಲಾಂಡ ಜೀವ ಕೊರ್ತುವೆ ಅಂಡ ಯಾನು ಹೆಮ್ಮೆಡು ಹೆಮ್ಮೆಡು ಯಾನು ಬೋಲೋ ಭಾರತ್ ಮಾತಾ ಕಿ ಜೈ ಬಂಡದ ಯಾನು ಹೆಮ್ಮೆಡು ಎನ್ನ ಮಗನ ಅಂತ್ಯಕ್ರಿಯೆ ಮಲ್ತದ್ವೆ ಆಡಲ ಹೊರ್ತು ಮೀರ್ದಿಶ್ ಈ ಅನ್ನ ಪುಲ್ಲಿನ ಈ ಬಾಲಿನ ಯಾನು ಎಡೇನ ವಿದ್ಯೆ ಬುದ್ಧಿ ಕೊರ್ದು ಕಲ್ಪದು ಈ ದೇಶದ ಈ ಪವಿತ್ರವಾಯಿನ ಭಾರತ ದೇಶದ ಸ್ವತಂತ್ರ ಸತ್ ಪ್ರಜೆ ಮಲ್ಪದು ಈ ಬಾಲಿನ ಯಾನು ನಮ್ಮ ದೇಶದ ಗಡಿ ಕಾಪೆರೆಯನ್ನು ಕಡಪುಡುವೆ ಒಂದೇ ಮಾತಾಡ. ಬಂದುಲೆ ತೆಲಿಕೆದ ಕಲಾವಿದರು ಪಂದು ಪುದರ್ದಿ ಒಂದೇರು ಈ ತಂಡದಕಲು ಆಂಡ ನಮನ ಮಾತ ಬುಲಿಪಾದ ಬುಡಿಯರು ಆಕಲ ಪಂಡಿನ ಪಾತ್ರ ಸತ್ಯ ಹೀರೋ ಏರು ಪಂಡ ಬೆಟ್ಟಿಂಗ್ ಮಲ್ಪನಕಲು ಬೆಟ್ಟಿಂಗ್ನ ಅವೆನ್ ನಡಪವನಕಲು ಅತ್ತು ಹೀರೋನಕಲು ಏರು ಪಂಡ ಈ ದೇಶಗ ಸೇವೆ ಮಲ್ಪನಕಲು ಪನ್ಪಿನೇನು ಆಕಲು ಸಾಬೀತು ಮಲ್ತದೇರು. ಈ ಪಾತೆರನು ಮನಸ್ಸಿಗೆ ಮುಟ್ಟುಲಕರೆ ಬಹುಶಃ ಮೊಕ್ಕಲ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಏರ್ಲ ಬೆಟ್ ಪಾಡೋ ನಿತ್ಯನಕಲು ತೂಂಡ ಬಹುಶಃ ಅಕ್ಲಿಗೆ ಮಸ್ತ್ ಮನವರಿಕೆ ಅವು ಅಂದತ್ತ ಏನಾಡ್ದು ಈ ಬೆಟ್ಟಿಂಗ್ the ಪಣದು ಏತೆಯನ್ನ ಕುಟುಂಬದ ಸಮಸ್ಯೆ ಪನ್ಪಿನೇನು ಪಿನೇನು ಮನ ಪರಿವರ್ತನೆ ಮಲ್ಪನಂಚಿನ ರೀತಿ ಕೊರ್ನಂಚಿನ ಪರ್ಫಾರ್ಮೆನ್ಸ್ ಅವು ತೆಲಿಕೆದ ಕಲಾವಿದರು ಕೊಯ್ಲಾದಕ್ಲೆಗೆ ಅಕ್ಲೆಗೆ ಸಂಪೂರ್ಣ ಅಭಿನಂದನೆ. ರಮಾ ಬಿ ಸಿರಾಡ್ ಸರ್ ನಾನು ತೂನಗಾಯ ನನಗೆ ನಮಸ್ಕಾರ ಪನಂದುಲ್ಲೆ. ಎಂಕ್ ಇತ್ತೆಲ್ಲ ನೆನಪುಂಡು ಕಾಪಿಕಾಡು ಮಾಸ್ಟರ್ನ ಪುದರ್ ದೀತಿಚಿ ನಾಟಕನು ಯಾನ್ ಏತು ಸರ್ತಿ ತೂತೆ ಬಂದು ಎಂಕೆ ಲೆಕ್ಕ ಒಪ್ಪಂದು ಈತೆ ಮಾತ್ರ ನಮ್ಮ ಪಿಕ್ಚರ್ ಸ್ಟಾರ್ ನಕ್ಲೇನು ತೂದು ನಮ್ಮ ಆಕ್ಲೇನು ಏರೋ ಎಡ್ಡ ಇತ್ತಿನಕ್ಲಿಗೆ ನಮ್ಮ ಹೀರೋ ಒಂದು ಪನ್ಪ ಯಾನ್ ಪರೊಂದುಲ್ಲೆ ನಿಜವಾಯಿನ ಪಾತ್ರ ಆ ಟೈಮಿದ ಹೀರೋ ಹೀರು ಮಾಸ್ಟ್ರೆ. ಆರೇನು ಹೀರೋ ಮಲ್ತಿದ್ದೇನೆ ಜನ ಉಲ್ಲೇರು ಅತೆ ಆ ಕಥೆಯನ್ನು ಬರೆದು ನಮಕ್ ಮಾತ ಹೀರೋನು ಕೊರ್ರಂಚಿನ ಜನ ನಮ್ಮೊಟ್ಟಿಗೆ ಉಲ್ಲೇರು ಆರು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಗಾಡ್ ಮಾಸ್ಟ್ರೆ ಇರ್ನ ಅಭಿಪ್ರಾಯ. ಮಾಸ್ಟ್ರೆ ಸರ್ ಕಾರ್ಗೆ ಬರೋಂಡೆ ಎಂಕೆ ಹಾಪಲ್ ಇರ್ನ ಅಭಿನಯ ತೀರ್ದಿಕ್ಕು ಜಾನುಲ ಇಪ್ಪೆ ನಮ್ಮೊಟ್ಟಿಗೆ ಪುನಗ ಹಿಂಗೆ ಭಾರಿ ಆಸೆ ತುಯರೆ ಆಂಡಲ ಸೈಡ್ ವಿಂಗ್ಸ್ ತೂ ಅಂತ ಇರ್ನ ಅಭಿನಯನು ಈರದು ರೊಡ್ದು ಗಂಟೆ ತಾನು ದಿಂಚಿಲ್ಲ ಅಣ್ಣ ಮೂಲು ಇತ್ತು ಶೋಕುಡು ತುಯರ್ದಿಕ್ಕಿನಿ ಮೂಲೆ ಹಿಂಗೆ ಅವೇ ಅಭಿನಯ ಅವೇ ಸ್ವರ ದೇವರು ಕೊಡ್ತೀನ ಅವೇ ಪ್ರತಿಯೊಂಜಿ ಅರ್ನ ಆ ಭಾವನೆಯಲ್ಲಿ ತೋಚ್ಪಾವನ ರೀತಿ ಅದ್ಭುತ ಮಾಸ್ಟ್ರೆ. ಈರು ನಮ್ಮ ತುಳುನಾಡದ ಒಂಜಿ ಮಾಣಿಕ್ಯ ಈರು ಯಾಪಲ ಎಂಕ್ಲು ಬೊಂಬಾಯಿಗೆ ಎತ್ತೋ ವರ್ಷದಿಂಚಿ ಯಾನು ಮಾಸ್ನೊಟ್ಟಿಗೆ ಪೋಂತೆ ಬೊಂಬಾಯಿಡು ಮಾಸ್ನ ಏತ್ ಅಭಿಮಾನಿಲು ಉಲ್ಲೇರು ಬಂದು ಅವು ಕೂಡ ವರ ಆರ್ ಆ್ಯಕ್ಟ್ ಮಲ್ತಿನ ಮಲ್ಲೆಜ್ಜಿ ಆ ಮಾಟುಂಗದ ವೇದಿಕೆಗೆ ವರ ಆರಿಂಚ ಪಾಸ್ ಆಂಡಯವು ಇಡೀ ಥಿಯೇಟರ್ ಕ್ಲ್ಯಾಪ್ ಹಾಕೊಂಡು ಇಡೀ ಥಿಯೇಟರ್ ಕ್ಲ್ಯಾಪ್ ಹಾಕೊಂಡು ದಯಪನ್ನಗ ಮಾಸ್ನ ಈರು ದೂರದ ವಿಶ್ವನ ಪಾತ್ರ ಗಂಟೆ ತಂದ ಕುಟ್ಟಿನ ಪಾತ್ರ ಪುದರ್ದಿತಿಜಿದ ಪಾತ್ರ ದೇವರದಿಲ್ಲ ಕಾಪುಣದ ಪ್ರತಿಯೊಂಜಿ ಪಾತ್ರವಲ್ಲ ಮುಂಬೈದ ಮಹಾನ್ ಕಲಾಮಾಲು ಬಾರಿ ಮೋಕೆಡು Rama beach road ನಾಟಕ ಮುಗಿ ಕೂಡಲೇ ರಮಾ ಬೀಚ್ ರೋಡ್ನ ಭಾರಿ ಕೆಲಸ ಅತೆ ಬಂತೆ. ಅಂಚಿನ ಒಂಜಿ ಅದ್ಭುತ ಕಲಾವಿದರು ಎನ್ನೊಟ್ಟುಗು ಇತ್ತಿರ ಬನೆರೆ ಅನು ಹೆಮ್ಮೆ ಪಡೆಪೆ. ಆಯ್ತು ಒಟ್ಟುಗು ಇನಿ ಅರ್ನ ಒಟ್ಟುಗು ಕೊಯ್ಲದ ಪೂರಾ ಕಲಾವಿದೆರ್ಲ ಮಾತೆರ್ಲ ಭಾರಿ ಅದ್ಭುತವಾದ ಅಭಿನಯ ಮಲ್ದರು. ಭಾರಿ ಪಾತ್ರಗಳಿಗೆ ತಕ್ಕ ಪೋಷಣೆ, ಪಾತ್ರಗಳಿಗೆ ತಕ್ಕ ಪಾತೆರ, ಬೊಕ್ಕ ನಿಕಲ್ನ ಟೈಮಿಂಗ್ ಸೆನ್ಸ್, ಬೊಕ್ಕ ಇಟ್ಟಿತ್ತಿನ ಸಂದೇಶ ಇನ್ನು ಮಾತ ಮಾಸ್ಟ್ರೇ ಭಾರಿ ಅದ್ಭುತವಾದ ಮೂಡ್ದು ಬೈದನು. ಇರುವ ನಿಮಿಷೋಡು ತೋಷ್ಪವನತ್ತೊಂದು ಒಂಜಿ ಒಂಜರ ಗಂಟೆ ಬೋಡಾಯಿನ ವಿಷಯ ಐನು ಆ ತೆಲ್ಯ ಮಲ್ತದು ಮಾತೆರೆಗಳ ಅರ್ಥಾಪಿಲಕ ಭಾರಿ ಪೊರ್ಲು ತೆರಿಪಾದಾರು. ನಿಕ್ಲೆಗ್ ಅಭಿನಂದನೆ. ನೆಕ್ಸ್ಟ್ ರೌಂಡ್ಗೂ ನನಲ ನಿರ್ದಲ ಪೊರ್ಲುದೈನು ಖಂಡಿತ ಕೊರ್ಪರ್ ಪನ್ಪರ್ ಹಿಂಗು ಗೊತ್ತುಂಡು. ಅವು ಮಾಸ್ಟರ್ ನಟ್ಟುಪ್ಪನಾಗ ಅವು ಅಂಚಿನನೆ ಬರ್ಪುಂಡು. ನನ್ನ ಎಡ್ಡೆ ಅವಡು ದೇವರ ಎಡ್ಡೆ ಮಲ್ಪಾಡು. All the best. ಒಂಜಿ ಮಲ್ಲ ತಾಟಿ ಪಿರಪ್ಪ ಪಂತನು ಈ ಲೇಸದ ನೆಟ್ಟು ಸವಾಲನ್ನು ಗೆತ್ತೊಂದು ಆತ ಪೊರ್ಲುದ ಅಭಿನಯ ಕೊರ್ತಿನಂಚಿನ ತಂಡದ ಕಲಾವಿದರಿಗೆ ಮಸ್ತ್ ಮೋಕೆದ ಸೊಲ್ ಮೇಲೆ ಸಂದಾಯ ಮಲ್ತಂದಿಲ್ಲ. ಯಾನು ತುಯ್ಯೆ ಕಾಪಿಗಡ ಮಾಸ್ಟರ್ ಎಂಕಲ ಅಂಚನೆ ಆಂಡು ಮಾಸ್ಟರ್ ದಾದ ಪಂಡ ಒಂಜಿ ಎಡ್ಡೆ ಮನಸ್ಸಿಗೆ ಮುಟ್ಟುನಂಚಿನ ಒಂಜಿ ನಟನೆ ತೂನಗ ಸ್ವರ ಉಂಡತೆ ಬರ್ಪುಜಿ ಪಾತರ್ರೆ ಆಪುಜಿ ಅಂಚ ಅಂಚಿನ ಒಂಜಿ ಭಾವನೆಯನ್ನು ಕೊರ್ರೆ ಆತು ಸುಲಭಡ ಸಾಧ್ಯಜಿ. ಅವು ಆ್ಯಕ್ಟಿಂಗ್ the magic ಯಾನ್ ಪನ್ಪಿನಿ. ಅಂಚಿನ ಜಾದು ಅದ್ಭುತವಾದ ಅಂಚಿನ ಕಲಾವಿದರದು ಮಾತ್ರ ಸಾಧ್ಯ ಪನ್ಪಿನೇನು ಪನೊಂದು ಮೊಕನ ಪರ್ಫಾರ್ಮೆನ್ಸ್ದ ಎಂಚ ಇತ್ತನು ಪನ್ಪಿನೇನು ಯಾನ್ ಕೇನೊಂದಿಲ್ಲ. ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್ ಅಣ್ಣ ಈರಿಡ್ದು. ಮಾಸ್ಟರ್ ನಮಸ್ಕಾರ, ಪೂರ ಕಲಾವಿದರಿಗೆ ನಮಸ್ಕಾರ. ಒಂಜಿ ಸಂಭಾಷಣೆ ಮಸ್ತ್ ಖುಷಿಯಾಣ. ಓ ಬಂಡ ದೇವೇರ್ ತೋಜಿ ಬಂದು ತೀರ್ ತೋಜಿ ಬಂದು ಪುಗೆಳ್ಳು ಕುಲ್ಲದೆ ಆಯೆ ಪನ್ಪೆಗೆ ಎಂಜಿನಂದು ಬಂಡ ಮಲ್ಲ ಬೊಕ್ಕ ಯಾನ್ ಎನ್ನ ಪುಗೆಳ್ಳು ಕುಲ್ಲದು ದೇವಲೋಕ ತೋಜಾವೆ ಬಂದು ಪಂಡ ಆ ಒಂಜಿ ಸಂಭಾಷಣೆ ಅಮ್ಮೆ ಮಗನ ಒಂಜಿ ಬಾಂಧವ್ಯನು ಪನ್ಪುನಂಚಿನ ಒಂಜಿ ಸಂಭಾಷಣೆ. ನಮ್ಮ ಮಸ್ತ್ ಸಂಭಾಷಣೆ ಪಾತ್ರ ಒಂದಜ್ಜಿ ಒಂಜಿ ಡೈಲಾಗ್ ಮಸ್ತ್ ವಿಷಯಗಳನ್ನು ಪನ್ಪುನಂಚಿನ ಒಂಜಿ ಎಡ್ಡೆ ಸಂಭಾಷಣೆ, ಒಂಜಿ ಬುದ್ಧಿವಂತಿಕೆದ ಸಂಭಾಷಣೆ ಅಂತ ಪಂಡ್ರೆ ಇಷ್ಟಪಡಪೇನ. ಬೆಟ್ಟಿಂಗ್ ಬೊಕ್ಕ ಜುಗಾರಿದ ವಿಷವರ್ತುಲದಲೈ ತಿಕ್ಕೆರೆ ಬಲ್ಲಿ ಪನ್ಪನ ಒಂಜಿ ಸಂದೇಶದ ಒಟ್ಟುಗು ಎನ್ನ ಮಗೆ ಪ್ರಾಣ ಬುಡ್ನೆಕೆ ಎಂಕುಂಡತ್ತೆ ಎಡ್ಡೆಗೆ ಪ್ರಾಣ ಬುಡ್ತುವೆ ಎಂದಂಡ ಯಾನಾಯ್ಕು ದುಃಖ ಪಡೆತೆ, ಈ ದೇಶಕ್ಕೋಸ್ಕರ ಪ್ರಾಣ ಬುಡ್ತುವೆ ಎಂದಂಡ ದುಃಖ ಪಡೆತೆ. ಒಂಜಿ ಒಯ್ಕ ಒಂಜಿ ಬೊಡ್ಚಾಂದಿನಕ್ಕೆ ಪ್ರಾಣ ಬುಡಿಯ ಪನ್ಪನ ದುಃಖ ಜತೆಟ್ಟು ಕಡೆಕೊಂಜಿ ಆಶಾವಾದ ದಾದ ಮಂಡ ಮರ್ಮಲಿನ ಕಳೆಯೊಂದು ಮಗನ ಕಳೆಯೊಂದು ಆ ರಡ್ಡು ಕಣ್ಣು ಪೊಂಡಲ ಮಲ್ಲತ್ತೆ ಎನ್ನ ಮೂಜನ ಕಣ್ಣು ಪಂಡು ಎನ್ನದು ಯಾನ ಈ ಬಾಲೆನ ಈ ದೇಶಕ್ಕೆ ಅರ್ಪಣೆ ಮಲ್ಪೆ ಪನ್ಪನ ಸಮಾಜಕ್ಕೆ ಅರ್ಪಣೆ ಮಲ್ಪೆ ಪನ್ಪನ ಎಡ್ಡೆ ಸಂದೇಶ. ಒಟ್ಟಿಗೆ ನನ್ನೊಂಜಿ ಯಾನು ಗಮನಿಸಿನ ಅಂಶ ರಾಜಕಾರಣಿ ನಕಲ ಪಾತ್ರ ಪಂಟಿ ಕೊಟ್ಲೆ ನಮ್ಮ ಭ್ರಷ್ಟೇರು ಬೊಕ್ಕ ಮಾನವೀಯತೆ ಇಜ್ಜಾಂದಿ ನಕುಲೊಂದು ತೋಜವ. ಪೂರ ರಾಜಕಾರಣಿ ನಕುಲು ಅಂಚವ ಪೂಜೆರು ಮಾನವೀಯತೆ ಇತ್ತಿನ ರಾಜಕಾರಣಿ ನಕಲು ಉಲ್ಲೇರು ಒಂಜೊಂಜಿ ಪಾತ್ರಗಳು ನಮ್ಮ ಪಾಸಿಟಿವ್ ಆದ ಕೊರೊಂದುಲ ಒಪ್ಪೋಡು ಅಂಚಿನ ಒಂಜಿ ರಾಜಕಾರಣಿನ ಪಾತ್ರ ಎಲ್ಲಿ ಆಂಡಲ ಅವೇ ನಾನು ಫಸ್ಟ್ ಬಂದಾಗ ಇನ್ನು ನೆಗೆಟಿವ್ ಬಂದೀನಿ ಅದು ಅವು ಪಾಸಿಟಿವ್ ಆದುಂಡು ಅವು ಖುಷಿ ಕೊರುಂಡು. ಫ್ರೆಂಡ್ನ ಪಾತ್ರ ಒಂಜಿ ಮಿತ್ರೆ ಅದು ಆಯಗ್ ಬೆರಿಮುಳ್ಳಾದ ಉಂತುನ ಅರ್ಲ ಬೆಟ್ಟಿಂಗ್ ದಾಲ ಎಡ್ಡೆ ಮಲ್ತೇನೆ ಫಿಮೇಲ್ ಏರ್ ಮಲ್ತೇನೆ ಕ್ಯಾರೆಕ್ಟರ್ ಪುದಾರಿ ಸಪ್ನ ಸ್ವಪ್ನ ಅನ್ನಲ್ಲ ಅಭಿನಯ ಎಡ್ಡೆ ಇತ್ತಂದ್ರೆ ಇರ್ನ ವಿಲನ್ ಕ್ಯಾರೆಕ್ಟರ್ಲ ಎಡ್ಡೆ ಪೂರ ಅಭಿನಯ ಎಲ್ಲ ಎಡ್ಡೆ ಇತ್ತಂದ್ರೆ ಒಂಜಿ ಎಡ್ಡೆ ಸಂದೇಶದ ಸ್ಕಿಟ್. ಕಂಗ್ರಾಟ್ಸ್. ಕಂಗ್ರಾಟ್ಸ್ ಅಂದ್ ಪಂಡೇರು. ಅಂಚನೆ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಪಂತೊಡು ಸ್ಟ್ರಾಂಗ್ ಕಾಂಪಿಟಿಷನ್ ಕೊರ್ಪಿನಂಚಿನ ತಾಕತ್ತು ನಿಕಲ್ಡುಂಡು ಅವು ಕುಡಾತ್ ಸ್ಟ್ರಾಂಗ್ ಆವಡು ಪನ್ಪಿನಂಚಿನ ಶುಭಾಶಯ ಮಾತನ ಪರವಾದ ನಿಕ್ಲೆ ಕೊರೊಂದು ಸೊಲ್ಮೇಲೆ ಪನೊಂದುಲ್ಲೆ ತೆಲಿಕೆದ ಕಲಾವಿದರು ಕೊಯ್ಲಾದಕ್ಲೆಗ್ ಸೊಲ್ಮೇಲು. Thank you so much. ಬಂದುಲೆ ಮನಸ್ಸಿಗೆ ಖುಷಿ ಕೊರ್ಪಿನ ಮನಸ್ಸಿಗೆ ಸಂದೇಶನ ಕೊರ್ಪಿನಂಚಿನ ಈ ಲೇಸದ ಈ ಪಂಥದ ಕಾರ್ಯಕ್ರಮಗೂ ಒತ್ತು ಸಹಕಾರವನ್ನು ಕೊಡ್ತೇವೆ. Sinchana lighting and lighting controls, Meenakshi morning mist service apartment, Nithya food products ಮಕ್ಕಳಿಗೆ ಮಾತ್ರೆಗಳ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಲ್ಲ. ಅಂಚನೆ ಪರಿಪೂರ್ಣವಾಯಿನಂಚಿನ ಪರ್ಫಾರ್ಮೆನ್ಸದ ಬಗ್ಗೆ ಅಭಿಪ್ರಾಯನು ಕೊರ್ಪಿನಂಚಿನ ತೀರ್ಪುಗಾರರ ನಕ್ಲಿಗ್ಲ ಮೋಕೆದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಲ್ಲ. ಇನಿ ಈ ಕಲಕ್ಕು ಜತ್ತದು ನಮ್ಮ ಮಾತೆರ್ನಲ್ಲ ಮನಸ್ಸನ್ನು ಗೆಂದಿನಂಚಿನ ತಂಡದ ಕಲಾ ತಂಡದ ಮಾತಾ ಕಲಾವಿದರಿಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದಲ್ಲ. ಏಪಲ ಪನ್ಪಿಲಕನೆ ಒಂದು ಮಾತ ಸಾಧ್ಯಾಪಿನಿ ನಿಖಲು ಈ ಕಾರ್ಯಕ್ರಮಕ್ಕೆ ತೂವಿನಿಟ್ಟು ಅಂಚಾದು ನಮ್ಮ ಟಿ ವಿದ ಈ ಕಾರ್ಯಕ್ರಮ ತೂವೊಂದು ಪಿನಂಚಿನ ಮಾತಾ ಮೋಕೆದ ಬಂದುಲೆ ನಿಕ್ಲೆಗ್ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದುಲ್ಲ. ಬಲೆ ಈ ಪಂತನು ಈ ಸಂಚಿಕೆಯನ್ನು ಈಡೇಕೆ ಮುಗೀತದ. ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ರಂಜನೆಯನ್ನು ಗೆತ್ತೊಂದಂಚಿನ ಕಲಾವಿದರನ ಚಾತುರ್ಪನು ತೂಪಿನಂಚಿನ ಅವಕಾಶ ನಮಕುಪ್ಪಡು ಪನ್ಪಿನಂಚಿನ ಪಾತ್ರನ ಪನೊಂದು ಆ ಸಂಚಿಕೆಗೆ ನಮ್ಮ ಮಾತಿರ್ಲ ಕಾತೊಂದು ಪುಗ.